ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Namaste, Namaskara. V4 News in association with Kalyan Jewellers presents Comedy Premier League Season 2, powered by Sunpriyam Refined Oil and Aruna Masala. ಸೇರಿ ನಂಚಿನ ಮಾತ ಕಲಾಭಿಮಾನಿ ನಕ್ಲೇನ್ ಬಾರಿ ಅಂಕುಲ್ ಮೋಕೆಡೆ ಎತ್ಕೊನೋದಿಲ್ಲ ಯಾನ್ ನಿಕಲ ವಿಜಯ್ ವಿನಿತ್. ಸೊ ಇನಿತ ಕಾಮಿಡಿ ಸಂತೆ ಓಲ್ ಬದು ಬೂರ್ದು ನುನ್ ಪನ್ನಗ ಬೇರೀಸ್ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ಇನೋಲಿ ಮುಲ್ಪ ಉಲ್ಲ ನಮ. ಸೊ ಇನಿ ಮುಲ್ತ ಜನಕ್ಲೇನ್ ಮಾತೆರೆಲ್ಲ ತೆಲಿಪಾಯರ ನಮ್ಮ ರೆಡಿ ಆದ ಬೈದ. ಸೊ ಇನಿತ ನಮ್ಮ ಕೋ ಸ್ಪಾನ್ಸರರ್ಸ್ ನಕ್ಲುಲ್ಲೇರು ಅಂಚನೆ ಸ್ಪಾನ್ಸರರ್ಸ್ ನಕ್ಲುಲ್ಲೇರು. ಸೊ ಅಕಲ್ನ ಪುದರ್ ಪನ್ಪುನ ಅಂಚಿನ ಸಮಯ. ಸೊ ಮುಖ್ಯವಾದ ಸ್ಪಾನ್ಸರರ್ಸ್ ನಮ್ಮ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ ಉಲ್ಲೇರು, ಅಂಚನೆ UM Renegade motorcycle partner, and anchane entertainment partner Suchitra and Prabha Theatre, and anchane green energy partner Kumble Solar. ಮೊಕ್ಕಲ ಒಟ್ಟಿಗೆ ನಮ್ಮ ಕೋ ಸ್ಪಾನ್ಸರರ್ಸ್ ಲ ಉಲ್ಲೇರ್ ಅಕ್ಲೆಲ್ಲ ಮೋಕೆಡ್ ಎತ್ಕೊಂಡು ನಂಚಿನ ಪೊರ್ತು ರಾಯಲ್ ಹೆವೆನ್ ರೋಸ್, ರಾಯಲ್ ಗ್ರೂಮ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, KMC ಹಾಸ್ಪಿಟಲ್, ಗೋ ಹಿಲ್ ಆಯಿಂಟ್ಮೆಂಟ್, ಪ್ಲಾನೆಟ್ G ಮೊಬೈಲ್ ಗ್ಯಾಲರಿ, ಆಪಲ್ ಅಸೆಸರೀಸ್, ಫ್ಲಾಂಟ್ ಕಾಸ್ಮೆಟಿಕ್ ಕ್ಲಿನಿಕ್, ಕಾರ್ ಡೆಕೋರ್ ಕದ್ರಿ, ಮೋತಿಮಾಲ್ ಹೋಟೆಲ್ಸ್, ರೆನಾಲ್ಟ್, ಬಿಯೋಮಾನ್ ಹೇರ್ ರಿಪ್ಲೇಸ್ಮೆಂಟ್, ಡಿಜಿಟಲ್ ಪ್ಲಾನೆಟ್, ರೆಡ್ FM, SDM ಕಾಲೇಜ್ ಉಜಿರೆ ಅಂಡ್ ಶಾರದಾ ಆಯುರ್ವೇದ ಹಾಸ್ಪಿಟಲ್. ಸೊ ಮಕ್ಕಳಿಗೆ ಮಾತೆರೆಗ್ಲಿಗೆ ಧನ್ಯವಾದ ಕೋರೋದಿಲ್ಲ. ಎಸ್ ಇತೆ ತುಳು ಸಾಹಿತ್ಯ ಅಕಾಡೆಮಿ ದೊಟ್ಟುಗು CPL ಜೂನಿಯರ್ ಟೀಮ್ ಲ ರೆಡಿ ಆತಂದು. ಸೊ ಇನಿತ ಎಪಿಸೋಡ್ ನಮ್ಮೊಟ್ಟಿಗೆ ಪ್ರಿಸ್ಟೇಜ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ದ ಜೋಕುಲು ಮೂಲಿತೊಂಜಿ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲೇರು. ಸೊ ಪ್ರಿಸ್ಟೇಜ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ಪನ್ನಾಗ ಈತ ಪ್ರಿನ್ಸಿಪಲ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಸೊ ಅರೆಲ್ಲ ಬಾರಿ ಅನ್ ಮೋಕೆಡ್ ಎತ್ಕೊಳೋದಿಲ್ಲ. ಫಿರೋಜಾ ಫಾಯಸ್ ಪ್ರಿನ್ಸಿಪಲ್ ಪ್ರಿಸ್ಟೇಜ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ಆರ್ಲ ಉಲ್ಲೇರು. ಸೊ ಅರೆಗ್ಲ ಬಾರಿ ಅಂಕುಲ್ ಮೋಕೆಡ್ ಎತ್ಕೊಳೋದಿಲ್ಲ. ಸೊ ಅಂಚಾದ ಇತ್ತ ಮಾತೆರ್ನೆಲ್ಲ ಎದುರು ಜೂನಿಯರ್ ಟೀಮ್ ರೆಡಿ ಆತನು. ಈ ಜೂನಿಯರ್ ಟೀಮ್ನ ಉದ್ದೇಶ ದಾದ ಅನ್ಪನ್ನಾಗ ನನ್ನ ದುಮ್ಮದ ದಿನಟ್ ಒಂಜಿ ವೇಳೆ CPL ಜೂನಿಯರ್ ಪನ್ನ ಆಂಡ ಜೋಕುಲ್ ಮತ್ತೆ ಇತ್ತೇನೆ ರೆಡಿ ಆದ ಪರ್ಫಾರ್ಮೆನ್ಸ್ಗೆ ಅಕುಲ್ ರೆಡಿ ಆಪೇರು ನೆಕ್ಸ್ಟ್ ಲೆವೆಲ್ಗೆ. ಸೊ ಐಕೋಸ್ಕರ ಅಕ್ಲೆಗೆ ಒಂಜಿ ಪ್ರೋತ್ಸಾಹದ ಒಂಜಿ ಸ್ಟೇಜ್ ಪನ್ಪನೋಲಿ. ಸೊ ಅಂಚಾದ ಜೋರ್ದ ತಾಟಿ ಬಡದು ಲೆಟ್ಸ್ ವೆಲ್ಕಮ್ ಪ್ರಿಸ್ಟೇಜ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ಕಿಡ್ಸ್ ಆನ್ ದ ಸ್ಟೇಜ್. ಯಾರ್ ನಿಕ್ಲ V4 ನ್ಯೂಸ್ ದ ಶ್ರೀಶಾ ಶೆಟ್ಟಿ ಕಣ್ಣೂರುಂಟು. ಇನಿ ನಮ್ಮ ತೂವೊಂದುಲ್ಲ ಕುಡ್ಲದ ಕ್ರೈಮ್ ನ್ಯೂಸ್. ಈ ಕೋರ್ದ ಕಟ್ಟ ಕಂಬುಳ ಕ್ರಿಕೆಟ್ ಮಾತ ಮನೋರಂಜನೆ ಗುಪ್ಪೋಡು ಅವೇ ಮನೋರಂಜನೆ ಪೋದು ಜೂಜಾಣ್ ಪಣ್ಣಾಂಡ ದಾದ ಆಪುಂಡು ಪಂದ್ ಯಾನಿಕ್ಲೆ ತೊಚ್ಪಾವೆ. ಇತ್ತ ನಮ್ಮ ಪೋಂದುಲ್ಲ ಅಕ್ಕ ಮಕ್ಕನಿಲ್ಲಡೆ என்ன காசு இச்சி என்ன காசு இச்சி அவமாத்த எங்க கொத்திச்சி எங்க காசு போடு ಓಲ್ತರ್ದೆ ಕಾಸು ಇರ್ ಕಾಸು ದೆದ್ದು ಏನ ಕೊಡ್ತಾರಾ ಅವಮಾತ್ತ ಎಂಗ ಆಗತ್ತಿಜ್ಜಿ ಇನಿ ಬಾಂಡೊಟ್ಟುದ ಮಲ್ಲನೇಮ ಮಲ್ಲ ಸವಲ್ ಎಂಗ ಕಾಸು போடு ಇನ್ನ ಕಟ್ಟದ ಮಾರ್ಲಿಡು ಪೂರ ಆಸ್ತಿ ಮಾರ್ದಾಂಡು ಬೀಡಿ ಕಟ್ಟೊಂದು ಜೋಕ್ಲೆನ್ ಸಾಕು ನೆನೆ ಬಾರಿ ಬಂಗಡು ಅರ್ಧ ಕಾಸು ಹೊಲ್ತಿ ಈ ಬೀಡಿ ಕಟ್ಟಿಜಿನ ಗುವೆಲಾಗು ಅವಮಾತ್ತ ಎಂಗ ಆಗತ್ತಿಜ್ಜಿ ಎಂಗ ಕಾಸು போடு ಅಮ್ಮ ಬಾಯಿಗೆ ನೀರ್ ಮೈತಿಲಕ ಬಂಡೆರ ಇನ್ ಮದಿಮಾ వచ్చింది ಏನನ್ನು ಮದಿಮೆ ಅಂದಾಲ ಬಂತಿಜಿ ಆತ ಬಿರೋ ಬೈದಿ ಲವ್ ಲವ್ ಬಂದು ಅವೇ ಕರ್ಮನಿತ ಅರ್ಥೊಂದಿಲ್ಲ ಈ ಕರ್ಮ ತೀಜಿನ ಕುಂಟಾರ್ದು ಎಂಕ ಮಾತಾಗತ್ತಿಜಿ ಎಂಕ ಕಾಸು ಬೋಡೆ ಎಂತ ಕಾಸು ಇಜ್ಜಿ ಅಲ ಕರಿಮಣಿ ಕಾರ್ಯಮಣಿಯಾ ಯಾರ್ ಕೊರ್ಪುಜಿ ದಾಯಿಗೆ ಎಂಕ ಬೋಡು ಇಂದ ಬತ್ತನ್ ಕರಿಮಣಿ ಅವ್ ಕೊರ್ಚಿ ದಾಗ್ಯಾ ಅವು ಡೂಪ್ಲಿಕೇಟ್ ಒಂದು ಒರಿಜಿನಲ್ ಒಂದು ಕರೆಮಣಿ ಮುತ್ತೈದ ಭಾಗ್ಯ ಮುತ್ತೈದನ ಕುತ್ತೈದನ ಎಂಕ ಮಾತಾಗತ್ತಿಜಿ ಎಂಕ ಕಾಸು ಬೋಡು ಮಂಡ ಕಾಸು ಬೋಡು ಯಾನ್ ಕೊರ್ಪುಜಿ ಕೊರ್ಪುಜನ ಎಂಕೆ ಅದ್ರ ಪತ್ರ ಮಾಡದೆ ಕೊರ್ಪುಜಿ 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 ಯಾನಿಂದ ಕಂಡನಿ ಜಾಗ್ರತೆ ಮಲ್ಲ ಸವಾಲು ತುಯರದ ವೀಕ್ಷಕರೇ, ಅಕ್ಕಮಕ್ಕನಿಲ್ಲದ ಪರಿಸ್ಥಿತಿ ಕಟ್ಟಗೋಸ್ಕರ ಎಂಚಿನ ಮಾತ ಮನ್ಪುಯರು ನನ್ನ IPL ದಾದಾಪುಣು ತೂಕ ಇತ್ತ ನಮ್ಮ ಪೋಂದುಲ್ಲ ವಾರಿ ಜೊಕ್ಕನಿಲ್ಲಡೆ. ಅಲ್ಲ ಬೋಪುರುಂದುಂಡ ಅಕ್ಕಿ ಮಾರ ಅಕ್ಕ 11 गेंदों में 16 रनों की जरूरत, तो भारत
आपको यहाँ पर विकेट टपकाने ಹಲೋ की जरूरत है। ಅದಾದ ಆನ್ ಬುಕ್ಕ ತಿಕ್ಕ ಅದಿಲ್ಲ ದಿಲ್ಲ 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 भारत के हाथों में आ सकती है। आज कुड़ी है ना। बेहतरीन कोशिश की है ಹಲೋ युवराज ಆ सिंह ने। ಇರೋಬೈ ಜಡನತ ಅಪಾಡು ಅಂದಿ ಮೇ ವಿಕೆಟ್ ಪೋಪನ್ನೆ ದಿಲ್ಲ ದಿಲ್ಲ उन्होंने यूनिस खान का जरूर छोड़ा था। ಶಾ ವಿಕೆಟ್ ಪೋನ್ ಮಾರೆ ಆಯನ್ ಯಾಕೆಲ್ಲ ಐಜಿ ಧೋನಿಗೆ ನಿಗಲ್ ಕ್ರಿಕೆಟ್ ಪೋಪನ ಎಂಕುಲ್ಲ ಮಾರೆ ದೆಪ್ಪರೆ अफरीदी ने ट्राई किया, एक ಆಯನ್ ದಾದ ಮನ್ಪೆಂದು ಹಲೋ ಅಣ್ಣ ಬನ್ಲೆ 5 ಲಕ್ಷನೇ ಯಾನೇ ಗೆಲ್ಲೋ ಕೊರ್ಪೆನ 7 ಕೊರ್ಪೆ ಗ್ಯಾರಂಟಿ ಕೊರ್ಪೆ ಗ್ಯಾರಂಟಿ 5 ಲಕ್ಷಗೆ ಮಾರೆ ದಾದ ಮನ್ಪುಣ್ಯ ಹಲೋ ಮಲ್ಲಣ್ಣ ಬನ್ಲೆ 30 ಲಕ್ಷನೇ ಈರ್ ಬಂದಿದ್ದರತಿ ಬುಡ್ಚಿಂದು ಓ ಈ ಎದುರ್ದೆ ಕೊಡ್ತಿದ್ದೇನಾ ಯಾನೆ ಕೊರಡೆ ಈರೆಲ್ಲ ಕೊಡ್ಚಿ ಬರೋಡ್ಚಿ ಯಾನೆ ಕಂತು ಕೊರ್ಪೆ ಏಲಂಚಿ ಗ್ಯಾರಂಟಿ ಕೊರ್ಪೆ ಗ್ಯಾರಂಟಿ ಕೊರ್ಪೆ ಅಮ್ಮ ಏ ಬತ್ತೀನಮ್ಮ ಇತ್ತೆ ಬರ್ತೀನಿ ದಾದಂಡು ಅತ್ತಮ್ಮ ಒಂಜಿ ಎಲ್ಲಿ ಹೆಲ್ಪ್ ಆಡಿತೀನಮ್ಮ ಹೆಲ್ಪ ದಾದ ಒಂಜಿ ಎಲ್ಲಿ ಅಮೌಂಟ್ ಕೊಡಿತೀನಿ ಅಮೌಂಟಾ ಏತ್ ಒಂಜಿ ಐವ ಸಾರನಾ ಅತ್ತಮ್ಮ ಲಕ್ಷನಾ ದಾದ ಅವು ಬಿಸ್ನೆಸ್ಗೆ ಬಿಸ್ನೆಸ್ಸಾ ಅನ್ನಂದು ಇನ್ಯಾವಡ ಅಂದಮ್ಮ ಇನ್ನೇ ಹಾ ಎನ್ನ ಫಿಕ್ಸೆಡ್ ದ ಕಾಸುಂಡು ಅವ ಇನಿ ಬ್ಯಾಂಕ್ ಓಪನ್ ಉಂಡಾ అవును ఇని బ్యాంక్ ఓపెన్ ఉండు ಅಂಚನುಂತು ಯಾನ್ ಚೆಕ್ ಕಾಣಪ್ಪ అవమ్మ అమ్మ పన్నాగ ఆధార్ కార్డ్ పక్క పాన్ కార్డ్ కానలేవే ಅಪ್ಪಾವ್ అబ్బా బచ్చవాయ 50 35 పిదై 15 ఉలై అయితే డబల్ మన్పు కనమ్మ ಅಕ್ಕಮ್ಮ ಒಣಸಾಂಡ ಬಂಜಿ ಮುಟ್ಟ ಉಂಡೆ ಜೋಕುಲು ಅಕ್ಕುಲ್ಲ ಬಂಜಿ ಮುಟ್ಟ ಉಂಡೇರು ಕೊಕ್ಕೊ ಎಂದು ಕೋರಿ ಕೊರಪಿದೆ ಶಾಲಿ ಕೂಗಿದೆ ಎತ್ತಮಾದ ವರ್ಚಿಯ ಬೊಕ್ಕ ನನ್ನ ಏಪಲ ಕಟ್ಟಪೋದವೆ ಟ್ಯಾಂಕ್ಸ್ ಬಡದಿನ ಸಪಡ ಇಂಚಾಪಡು ಗಂಡನಿಗೆ ಎಲ್ಲ ಒಟ್ಟಿಗೆ ಪೋಯವ ಕಟ್ಟಗ ಇಂಚಿನ ಕಂಡನಿ ಏರೆಗ್ಲ ಕೊರಚಿ ಕೊಂಡ ಬುಡೆದು ಜೋಕುಲು ಸಾವಿ ಅಕ್ಕಮ್ಮ ಯಾರು ಪುಡ್ತು ಪೋಯಡ என்ன ఈ కట్టన మరలడు என்ன జోకులు మొక్కన బొడది పుడుతు పోయారు నల్ల ఏర్ల కట్టకు పోండా ఆడ జూజోంది కట్టొచ్చారు నిక్లగల ఉద్యోగ పరిస్థితి బరువు ಏರತ ವೀಕ್ಷಕರೇ ಅಕ್ಕಬಕ್ಕ ಬೊಕ್ಕ ವಾರಿಜಕ್ಕನಿಲ್ಲದ ಪರಿಸ್ಥಿತಿ ಇಂಚಿನ ಪರಿಸ್ಥಿತಿ ಏರೆಗಾಂಡಲ ಬೋಡ ಅಪ್ಪೆಡಲ ಸುಳ್ಳು ಪಂಡು ಅಕ್ಲ ಜೂಜುವೆ ಮುಖ್ಯ ಅಂದು ಎಂಚ ಮನಸ್ಸುಂಡಕ್ಲೆಗ್ ಆ ದೇವರಿಗೆ ಗೊತ್ತು ಈ ಸೈಡ್ದು ತೂನಾಗ ಆ ಪೂವಪ್ಪೆಲ್ಲ ಅನ್ಸೇನೆ ಪಾಪ ఆయన మరలుడు ఆయన బొడిది జోకుల జీవనే పోండు దాదాపు రాకుండా ఆడ నికిలి ఏర్ల ఇచ్చామనుకోడ్చి ఇత్త బర్పున ఐపీఎల్ బెట్టింగ్ ఏర్ల కాసు పాడొచ్చి అమ్మా దాదా எனக்கு காசு பொறுத்து நம்ம ஊரை பண்ணிட்டேன் ಏತ್ 20 ಲಕ್ಷ ಅಮ್ಮ
दाए सुल्ल बनोचिंबे इत्तिन कासुन पूरा IPL द बेट्टिंग पातु पूरा हाल मंता सालद क्लू निन नाडन बरोदुल्लेर सिक्कंड कैकल पोल्प बरोदुल्लेर ಎಂಕ್ಲೆಗ್ ಚೋಕ್ಲಿಜ್ಜಿ ಬಂದು ಎಂಕ್ಲು ಪರಕೆ ಪಾಡ್ಯ ಆ ಪರಕೆಡು ಪುಟ್ಟಿನ ಬಾಲೈ ಇಂಚಾಪುಣನ್ ಗೊತ್ತಿತ್ತುಂಡ ಯಾನ ಪರಕೆನೆ ಪಾಡುತ್ತಾಯ ನಿನ್ನಂಚಿನ ಮಗಗ ಜನ್ಮ ಕೊರ್ಪುನ ಬುಡ್ತು ಯಾನೊಂಜಿ ಪೆತ್ತಗ ಸಾಂಕುದುಂಡ ಅವು ಪೇರಂಡಲ ಕೊರ್ತು हॅलो दादा रेट होता रुपये सुटून होता पाड पूनिन जन्मग एपल होता रापुचा ओला लोक सायला हॅलो दादा रेट पण पे हॅलो बरपे हॅलो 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 ಒಂಜಿಮೆಟ್ಟು ಕಲ್ಲು ಜೀವದ ಮಲ್ಲಕಾರದ ಓಂಟೆ ನಾಲಿದ ಬೋಂಟೆ ಬುದ್ಧಿದ ಉರಿಯೇ ನರೊಂಜಿಮೆಟ್ಟು ಕಾದಿ ಕಟ್ಟೋಡು ಗಟ್ಟಿ ಪೆಟ್ಟಿಡು ಗೆಲ್ತು ಬರ್ಪಿನ ಕಳಿಯೇ ಗುರುವಪ್ಪಣ್ಣನ ಅತ್ತಿ ಪಿರ್ತಿದ ಉರಿಯೇ ಒಂಜಿಮೆಟ್ಟು ಶೀನ ಮೇಸ್ತ್ರಿನ ಮಾನವರಿಪುನ ಕಳಿಯೇ ನನೊಂಜಿಮೆಟ್ಟು ಪತಿ ತುಯ್ಯರು ಸೈ ಪಂಟೆರು ಬಾಲ್ ಕಟ್ಟಿಯರು ಗಾಳಿ ಬೇಜಾಡುಲ್ಲ ഞാനൊഞ്ചി മല്ല കട്ടക്ക് പോയിനി ബാൽ തൊട്ട് നേമ മല്ല സവാലിയാ അവോലിയാ അയ്യ മുൾ പയ്യടിദൽപ്പ അയ്യടിയാ ഇതായി പോയിനോളു ഞാനൊഞ്ചി പെരട് നಡು ഒന്ന് പോയിനി തെക്കണ്ട ഇജ്ജ പത്തര പോനാಗ ഞാൻ പത്തര ರಾಜ ಮರ್ಯಾದೆ ಕೊರಿಯರು ಪರರ ನೀರು ಕೊಟ್ಪಿಂದಾನೆ ತಿನ್ನರ ಬಾರ್ ಕೊಟ್ಪಿಂದಾನೆ ಗಾಳಿ ಪಾಡುದಾನೆ ಮಾತ ಮಂತೇರು ಓಕೆ ನಾನು ಪತ್ತದು ಎನ್ನ ಕಾರು ಬಾಲ್ ಕಟ್ಟಿಯರು ಬಾಲ್ ಪಂಡ ಜೈಲಿಯ ಚೂರಿಯ ಕಾರು ಬಾಲ್ ಕಟ್ಟಿಯರು ಬೊಕ ಯಮನ್ಲ ನೆದುರ್ದ ಕೋರಿಗ್ಲ ದುಶ್ಮನ ಅದು ಲಡೈ ಮನ್ಪೆರ ಪಂಡೇರಿಯಾ ಬೊಕದಂಡು ಎನ್ನೆದುರ್ದ ಕೋರಿ ಇಂಚಾಕಿ ಇಂಚ ಪೋಯೆ ಬೊಕ ಇಂಚಾಕಿ ಯಾನ್ ಇಂಚ ಪೋಯೆ ಇಂಚ ತುಯೆ ಇಂಚಾಕಿ ಕಾರು ನೆತ್ತಿರಿಯೋ ಇಂಚ ಮುಟ್ಟು ತುಯೆ ನೆತ್ತೆರತ ಬೊಕದಾದ ಮಂತೈ ನೆತ್ತೆರತ ಪಂಡೆ ಇಂಚ ಪಲ್ಟಿಯಾಕೆ ಕೋರಿದ ಮಂಡ ಪಚಕ್ ಕೋರಿ ಕಾಲಿ ಸೈತಿನ ಕೋರಿ ಬಿಸಲೆಗ್ ತಾಗಿದಿನ ಕೋರಿ ಬದುಕಂಡಲ್ಲ ಸೈತಿಲೆ ಕಾಣಿ ಪೆಟ್ಟೈನ ಕೋರಿ ವಿನ್ನರ್ ಸೈತಿನ ಕೋರಿ ಡಿನ್ನರ್ ಅದ ಅಂದತ್ತ ಕೆತ್ತಿದ್ದೀನಿ ಅವಾಕುರುಂಡತ ನಾನು ಇಂಚ ಪತ್ತೊಂದಿತ್ತೇರು ಬಾಲ್ ಬತ್ತುಂಡು ಅವಾಗ ಅವಾಗ ಅವಳು ಕೆತ್ತೆ ಪೋಯಿನಿಯ ಅಂದು ಅವೇರಿಯ ಅಯ್ಯನ ಪಾರ್ಟ್ನರ್ ಬಾಲ್ ವಿಕೆಟ್ ಅವಳು ಜೈದುಂಡ್ಯಾ ಅವಳು ಏರು ದೊಮ್ಮಗುಂತು ಅಂದು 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 ಅತ್ಯ ನಮ್ಮೊಂಜಿ ಮರ ದೊಪ್ಪುವ ಆಯ್ ಕಟ್ಪೆ ನಮ್ಮನ್ನು ಕಾರಿಂಚ ದೀಪೆ ಕೂಡ ಕಿಸಿಲ್ ಕನ್ಪೆ ಚಾಕು ಕನ್ಪೆ ఒక పాడు కిసిలి ಏತು ಬೆಂಚಿನ ಬೇರೆ ಬೇನ ಅಪ್ಪನ ಮಾರ ಶಾ ನಮ್ಮ ಬೇನ ಹೇಗೆ ಅರ್ಥ ಅಪ್ಪನ ಅಂದ ಅರ್ಥ ಅಪ್ಪನ ನಿಕಲ ಕಷ್ಟದ ಪನ್ ಪರ್ವಾರೆ ನಕ್ಕೆಷ್ಟು ನೇರ್ಲ ಕೇನು ಜೇರು ಈ ಬಂದ ಪನ್ ಪೆಕೇನು ಇತ್ತೆ ಒಂದು ಮ್ಯಾಚ್ ಸ್ಟಾರ್ಟ್ ಅಪ್ಪನು ಹಂಪರ್ ಬಾಲ್ ದಕ್ವೆ ಬಾಲರ್ಗೆ ಆಯ ಪತ್ತುವೆ
ఒక్క మ్యాచ్ అప్పుడు బ్యాటర్ వరకు పూర జనకులు పూర ఫీల్డర్స్ అలర్ట్ ఆగిపోయారు నింబే బాల్ పాడువే నో బాల్ పాడితే ఫస్ట్ ఉప్పి నీరు తెప్పి బాల్ వచ్చింది ఎబ్బాయించిన కేలే పక్క ఓళ్ళు ఊర్తువే నీకు కేలే ఇచ్చిన పెట్ట దింపారు వెనకైతే ಊರ್ತುವೆ ಬೊಕ್ಕ ಬಾಲ್ ಪಾಡುವೆ ಮಾರೆ ಈ ಒಂಜಿ ಹಾಕೋ ಮಾರೆ ಇಂಕ್ ನಾಯ್ದ್ಲ ಕಡೆ ಹಾಕುವ ಅಜ್ಜ ಯಾನ್ ಹಾಕಿದಿಂಡ ಹಾಕುಲೆ ನಮ್ ಬಿಟ್ಬೇರ ಅಂತ ಇರ್ಬಿಟ್ ಬರ ಇಜ್ಜತೆ ಅಕ್ಕಡ ಕೇನಚ್ಚಿ ಮನ್ಪೆ ಬನ್ನಿ ಈ ಹಾಕುವ ಮಾರೆ ಅಲ್ಪ ಫೀಲ್ಡರ್ ಬೋದು ಕ್ಯಾಚ್ ಬತ್ತನ ಖುಷಿ ಖುಷಿ ಹಾಕುದಿಯಾ ಆಯ ಪುಂಡ ಕುಡಾರ ಬೇನೆ ಹಾಕ್ಬೇರೆ ಸ್ಟಾರ್ಟ್ ಹಾಕೊಂಡು ಆಯ ಬೊಕ್ಕ ವಿಕೆಟ್ ದಕ್ಕುವೆ ಆ ವಿಕೆಟ್ ಬಂದ್ಬಿಟ್ಟಿಯಾ ಮೆಲ್ಲ ಬಲ ಮಾರೆ ಮೆಲ್ಲ ಬಲ ಬಂದು ಎನ್ನತ ಪಾಯ ದಕ್ಕುನ ತಲ್ಪ ಪಕ್ಕ ವಿಕೆಟ್ ಪೋಂಡ ಬಾಲ್ ಪತ್ತು ನೆಲಕ್ಕೆ ಹಾಕಿವೇರು ಮಾರೆ ಕುಡಾರ ಬೇನಪ್ಪುಡು ಬೇರಿ ಅಂದ್ಯ ನಿಕ್ಕು ಬೇನಾಪುಜ ಬೇನಾಪು ಎಂಕಲ ಬೇನಾಪುನು ಊರಲ್ಲ ಬೇನಪ್ಪುಡು ಅಂದು ಲೇಮಂತಕೇನ್ಲಿ ಈ ಕೋರ್ದ ಕಟ್ಟ ಕಂಬುಲ IPL ಇದು ಮಾತ ಮನೋರಂಜನೆ ಆಂಡ ಜೂಜಾಟಕ್ಕೆ ದೆಪ್ಪೊಚ್ಚಿ ಎಕ್ಕಲ ಪುದಾಡು ನಿಕ್ಕಲು ಸೈ వచ్చి ಓಕೆ ಸೊ ಪ್ರಿಸ್ಟೇಜ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ದ ಜೋಕುಲ್ ಬಾರಿ ಶೋಕದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಒಂಜಿ ಜೋರಾಯಿನ ಚಪಾಳೆ ಬರಡು ಮಾತ ಜೋಕ್ಲೆಗೆ ಓಕೆ ಸೊ ಒಂಜಿ ನಿಕ್ಲ ಪುದರ್ ಪನೋಡು ಇಂಟ್ರೊಡಕ್ಷನ್ ಕೊರು ನಿಕ್ಲು ಇರ್ನ ಪುದರ್ ಪನ್ಲೆ ವರ್ಷ ಶರ್ವಣನ್ ಶ್ರೀಶೈಲ್ ಶೆಟ್ಟಿ ಕಣ್ಣೂರ್ ವೈಷ್ಣವಿ ಗಗನ್ ಬಿ ಓ ಗಗನ್ ಬಿ ಅಮ್ಮನ ಸ್ಕರ್ಕೇರ ಎನ್ನ ಪುದರ್ ನಿಹಾರಿಕ BM ಓಕೆ ಸೊ ಕೋರಿದಂದು ಪರ್ಫಾರ್ಮೆನ್ಸ್ ಬಾರಿ ಶೋಕ ಆತನ ಒಂಜಿ ಕಿನ್ನಿ ಕೋರಿ ಇಂದು ಡ್ರೆಸ್ ಸೀರೆ ಪೊಲ್ಲಾದಿನ ಇರೆಗೆ ನಿಜ ಕಾಸ್ಟ್ಯೂಮ್ದ ಓಕೆ ಬ್ಯಾಟದಲ್ಲ ಬಾರಿ ದ್ವಿಪಾತ್ರ ಇತ್ತನು ಬ್ಯಾಟದ ಪರ್ಫಾರ್ಮೆನ್ಸ್ ಆಯ್ ಫಸ್ಟ್ ತೂನಾಗ ಹಿಂಗೆ ಗೊತ್ತಾಯ್ತು ಹಿಂಗೆ ಒಂಜಿ ಪಂದಲಕ ತೋಜು ನಾವು ಬೊಕ್ಕ ಗೊತ್ತಾ ಅಂದು ಬಾಲ್ ತೂನಾಗ ಅಂದು ಬ್ಯಾಟ್ ಎಲ್ಲ ಬಾಲ್ ಅಂದ ನಂಚ ಬಾರಿ ಶೋಕ್ದ ಪರ್ಫಾರ್ಮೆನ್ಸ್ ನಮ್ಮ ಆಂಕರ್ ಮತ್ತು ಬಾರಿ ಶೋಕ್ ಮಂದೇರು ಸೊ ನಮ್ಮ ಜಡ್ಜಸ್ ದಕ್ಕೇನ್ಗ ಆಕುಲು ಏತ್ ಎಂಜಾಯ್ ಮಲ್ತಿರ್ದಾದ ಜನಕುಲಂತೂ ಮಾತ ಎಂಜಾಯ್ ಮಲ್ತು ನಿಂತೇರು ಒಂಜಿ ಕ್ಯೂಟ್ ಆಯ್ನ ತೆಲಿಕೆ ಮಾತೇರ್ನೆಲ್ಲ ಮೋನ್ ಎಡಿತ್ತು ನೀ ಜೋಕುಲ್ನ ಪರ್ಫಾರ್ಮೆನ್ಸ್ ತೂನಾಗ ಸೊ ವೆಲ್ ಕೊಡಪದವ್ ಸರ್ ಜೋಕುಲು ಎಂಜಿನ ಮಲ್ತನಲ್ಲ ಬಾರಿ ಪೊರ್ಲು ಸೊ ಇರ್ದಾದ ಮನ್ಪಾರ್ ಡೈಲಾಗ್ ಪನ್ನೋಡು ಲ್ಯಾನ್ ಮೇರೆಗೆ ಬರೀತಾರೆ ಮೇರೆಗೆ ಹಾ ಎಂಕ್ಲೆಗೆ ಜೋಕುಲುಜ್ಜಿ ಎಂಕ್ಲ ಪರಕ್ಕೆ ಬಾಡ್ಯ ಎಂಕ್ಲ ಬಾಲೆ ಜೋಕುಲು ಆಯ್ ಬುಕ್ಕ ಎಂಕ್ಲತ್ತನ ದುಡ್ಡು ಕೊಣದು ಈ IPLಗೆ ಬರಕ್ಕೆ ಬಾಡ್ಯ ಅಂತ ಮಸ್ತ್ ಖುಷಿಯಾನು ಅವು ದೇವೇರೇ ಬನ್ಪುಣ ಬರಕ್ಕೆ ಒಂದು ನಮ್ಮ ಮನೆ ಬರ ಬನ್ಪುಣ ಬರಕ್ಕೆ ಆಯ್ತು ಮಸ್ತ್ ಸಂತೋಷ ಮಸ್ತ್ ಖುಷಿ ಅಡ್ಡ ಸೊ ವೆಲ್ ಸರ್ ಈತ ಪೂರ ಬೊಕ್ಲೆನ್ ಜೋಕ್ಲೆನ್ ರೆಡಿ ಮಲ್ಪುನಂಚಿನ ಒಂಜಿ ನಿರ್ದೇಶಕ ಬೋರ್ಡ್ ಒಂಜಿ ಸ್ಕ್ರಿಪ್ಟ್ ಬೋರ್ಡ್ ಅದೇ ಸೊ ಅವು ನಮ್ಮನೆ CPL ದಾರ್ ಬಾರಿ ಖುಷಿ ಆಪುಡು ಮಹೇಶ್ ಶೆಟ್ಟಿ ಸೊ ಆರ್ಲ ದಯಮಲ್ತು ವೇದಿಕೆ ಬರಡೋದು ಮಾತ್ರ ವಿನಂತಿ ಮಲ್ತೊಂದುಲ್ಲ ಜೋರಾಯಿನ ಚಪ್ಪಾಳೆ ಮಹೇಶ್ ಶೆಟ್ಟಿ ಮೇರೆಗೆ ಇತ್ತು ಒಂಜಿ ಫುಲ್ ಆನ್ ಆರೋರ ಟೆನ್ಷನ್ ಡುಪ್ಪೇರು ಜೋಕ್ಲ ಪರ್ಫಾರ್ಮೆನ್ಸ್ ಆನಾಗ ಅಂಚ ಆರ್ ಬೊಕ್ಕ ಆರ್ ತುಯ್ಯಾರ ದಿಕ್ಕು ನಂಚ ಸೊ ಮಹೇಶ್ ಶೆಟ್ರ್ ಕೇನ್ಗ ನಮ್ಮ ಶಶಿ ಸರ್ಡ ಪರ್ಫಾರ್ಮೆನ್ಸ್ ಎಂಚಾಣನ್ ಪಂದು ಯಾನ್ ಇಂಚಿ ಪೊಂಜಿ ವೀಡಿಯೋ ತುಯೆ ಐಟ್ ಎಲ್ಲೆ ಜೋಕುಲು ಡ್ಯಾನ್ಸ್ ಮಲ್ಪುನು ಸ್ಟೇಜ್ ಡ್ಯಾನ್ಸ್ ಮಲ್ಪುನಾಗ ಜೋಕುಲು ಏತ್ ಡ್ಯಾನ್ಸ್ ಮಲ್ಪ ಐಟ್ ಡಬಲ್ ಎದುರು ಟೀಚರ್ ಡ್ಯಾನ್ಸ್ ಮಲ್ತೊಂದುಲ್ಲೆ ಪಂಡಗ ಆ ಪಂಡು ಕೊರ್ಪುನಾಗಲ್ಲ ಟೆನ್ಷನ್ ಉಂಡತೆ ಒಕ್ಲಿಗೆ ಮಾತ್ರ ಗೊತ್ತು ಈ ಆಜಿ ಜನ ಜೋಕ್ಲೆಲ್ಲ ತಯಾರು ಮಲ್ಪರೆ ಅಕ್ಲಿಗೆ ಸಿದ್ಧತೆ ಮಲ್ಪರೆ ಮಹೇಶ್ ಮಸ್ತ್ ಭಂಗವೈದರು ಮಹೇಶಿಗೆ ಸುರುಕೆ ಅಭಿನಂದನೆ ಕೊರ್ಬೇಕು ಅಂಚನೆ ವಿನಿ ತೀರಂಜಿ ಪಂಟರದ ಇಂಚಿನ ಬ್ಯಾಟ್ ಇರಿಗೆ ಪರಂದದಲಗ ಅಂದೋರ ಪರಂದಲಗ ತೋಜಿನ್ ಸರ್ ಸಾಧಾರಣ ಹೂ ಪರಂದದಲಗ ತೋಜಿನ ಒಂಜಿ ನೇಂದ್ರ ಬಾಳೆಲಗ ತೋಜಿನ್ ಸರ್ ಒಂಜಿ ಕದೋಳಿ ಅಂಡ್ಲ ಬಂತ ನಂಜಿ ನಂಬುದಿಲ್ಲಪ್ಪ ಅತ್ತ ಸರ್ ಅವಳಟ್ಟು ಕಡೆ ಮಲ್ಲ ಇರ್ತಳದೆ ಸರ್ ಅಂಚ ಗೊತ್ತಾ ಇದು ದೃಷ್ಟಿ ಭಯಂಕರ ಜೋಕುಲು ಬಾರಿ ಪೊರ್ಲು ಮಲ್ತಾರೆ ಎಡ್ಡ ಭವಿಷ್ಯ ಉಂಡು ನಟನೆಡೆ ಮಸ್ತ್ ಆಸಕ್ತಿ ಇತ್ತಿಲಕ ತೋಜು ನಂಗೆ ಮಸ್ತ್ ಖುಷಿ ಅಂಡಿ ಐಟ್ಲ ಆ ಸುರುಕು ಪರಂದು ಬರ್ಪುನ ಕಟ್ಟಗ ಪಿದಾಡ್ನ ಕೆಂಪಂಗಿದ ಬಾಲೆ ಎಂಚಿ ಪುದನೇಶ ಬಾಲೆ ಗಗನ್ ಬಿ ಅವು ಬಿ ಎಂಚಿನ ಎಂಚಿನ ಪಪ್ಪನ ಪುದರ್ ಎಂಚ ಬಸವರಾಜ್ ವೆರಿ ಗುಡ್ ಅವು ಎಂಕಲ್ನ ಒಂಜಿ ದೋಸ್ತಿತ್ತೆ ಚರಣ್ ಬಂಡ್ ಆಯನ ಪಪ್ಪನ ಪುದರ್ ದೇವಪ್ಪ ಬಂಡದು ಆ ಯಾಪಲ್ಲ ಎನ್ನ ಪುದರ್ ಚರಣ್ ಡಿ ಬಂದ್ ಚರಣ್ ಡಿ ಸೀದಾ ಚರಂಡಿಗೆ ಗಗನ್ ಬಿ ಖುಷಿಯಾಂಡ್ ಮಾತೆರಣ ಗಗನ್ ನಂದತ್ತು ಮಾತೆರಣ ಒಕ್ಕಂಜಿ ಪವನ್ ಕಾರ್ಕೆರಣ
ಅಮನ್ ಕರ್ಕರ ಮಸ್ತ್ ಖುಷಿ ಅಂಡ್ ನಿಕ್ಲೆಗ್ ಒಂಜಿ ಎಡ್ಡ ವೇದಿಕೆ ತಿಕ್ಕದನು ಈ CPL ಮುಖಾಂತರ ನಿಖಲ್ನ ಪ್ರತಿಭೆಯನ್ನು ಒಂಜಿ ಅನಾವರಣ ಮಲ್ಪರ ಒಂಜಿ ಎಡ್ಡ ವೇದಿಕೆ ತಿಕ್ಕದನು ಒಂಜಿ ಎಡ್ಡ ಗೈಡ್ ಇಕ್ಕದು ಒಂಜಿ ಎಡ್ಡ ಮೆಂಟರ್ ಉಳ್ಳರು ಮಹೇಶ್ ಆರು ಪಂಡುಕೊರ್ಲಕ್ಕನೆ ಪೊರ್ಲುಡು ಮಲ್ತಾರೆ ಕಾನ್ಸೆಪ್ಟ್ ಮಸ್ತ್ ಕ್ರಿಯೇಟಿವ್ ಆದಿತ್ತಂಡು ಸೃಜನಶೀಲತೆ ಇತ್ತಂಡಾಯ್ತು ಒಂಜಿ ಕೋರಿ ಬತ್ತದ ಒಂಜಿ ಬ್ಯಾಟ್ ಬಾಲ್ಡ್ ಪಾತೆರ್ ನೋಡತ್ತೆ ಮಸ್ತ್ ಎಡ್ಡೆ ಸೃಜನಶೀಲತೆ ಮಸ್ತ್ ಖುಷಿ ಅಂಡ್ ಓವರ್ ಆಲ್ ಮಸ್ತ್ ಖುಷಿ ಅಂಡ್ ಆಲ್ ದಿ ಬೆಸ್ಟ್ ಭವಿಷ್ಯ ನಿಕ್ಲ ಎಡ್ಡೆ ಅವರು ಓ ಸೂಪರ್. ಸೊ ಶಶಿ ಸರ್ ಬಾರಿ ಖುಷಿ ನಿಕ್ಲ ಸ್ಕಿಟ್ ಅಂಡ್ ವೆಲ್ ನಮ್ಮ ರಾಮ್ ಸರ್ ಡಕೇನ್ಗಾರಿ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ದಾದ ಅನ್ನನ್ ಬನ್ ಈ ಜೋಕುಲ ಪ್ರದರ್ಶನವನ್ನು ತೂನಗ ನನ್ನ ಭವಿಷ್ಯದ ದಿನಗಳೋಡು ಎಂಕಲಿಗೆ ರಂಗಭೂಮಿಗೆ ಎಲ್ಲ ಪ್ರತಿಭೆಲ್ ತಿಕ್ಕೆಯ ಒಂದು ಪನ್ಪುನಿಂಚಿನ ಅಪವಾದೊಂಡತೆ ಅವು ಸುಳ್ಳು ಒಂದು ಅಪ್ಪ ಆತೆ ಎಡ್ಡೆ ಪ್ರತಿಭೆ ಎಂಕಲು ಭವಿಷ್ಯಡು ಉಲ್ಲ ಅಂತ ಒಂದು ತೋಷ್ಪಾದ ಕೊರ್ಪೇರು ಮಕ್ಕಳು ಆತ ಎಡ್ಡೆ ಪ್ರದರ್ಶನ ಮಾಡ್ತಾರೆ ಎಡ್ಡೆ ನಟನಾ ಸಾಮರ್ಥ್ಯ ಉಂಟು ಜೋಕ್ಲಿಗೆ ತುರುಕಾದ ನಿಕ್ಲಿಗೆ ಯಾರು ಶುಭಾಶಯ ಸಲ್ಲಿಸುವೆ ಮಾತೆರಿಗ್ಲ ಎಡ್ಡೆ ನಟನ ಮಾಡ್ತಾರೆ ಎಡ್ಡೆ ಆ್ಯಕ್ಟಿಂಗ್ ಮಾಡ್ತಾರೆ ಒಂಜೊಂಜಿ ಕಾನ್ಸೆಪ್ಟ್ಲ ಮುಲ್ಪ ಎಂಕಿ ಇಡೀ ಆಯ್ತ ಪರಿಕಲ್ಪನೆ ಬಕ ವಿಷಯ ಎಂಚನುಂಡು ಆ ವಿಷಯನು ತೂನಾಗ ನಲ್ಲ ಒಂತೆ ಮಹೇಶ್ ಒಂದು ಎಡ್ಡೆ ಮಂದೋಲಿಂದ ಎಂಕು ತೋಜುಂಡು ಆ ಕ್ರಿಕೆಟ್ದ ಒಂದು ಆ ಬ್ಯಾಟ್ ಬಾಲ್ ಬಕ ಒಂದು ಬತ್ತಿನ ಆ ಕಾನ್ಸೆಪ್ಟ್ ಉಂಟು ಒಂದು ಫಸ್ಟ್ ಟೈಮ್ ಇಂಚೇರ್ಲ ಮಂತ್ ಜೇರು ಒಂಜಿ ಬ್ಯಾಟ್ ಬರ್ಪಿನಿ ಒಂಜಿ ಬಾಲ್ ಬರ್ಪಿನಿ ಬಕೊಂಜಿ ಕೋರಿ ಬರ್ಪಿನಿ ಅಕುಲು ಪಾತೆರನ್ನು ಆ ವಿಷಯ ಅಕುಲು ಕನಪುನು ಒಂದು ಫಸ್ಟ್ ಟೈಮ್ ಮಂತಿನ ಪ್ರಸ್ತುತ ನಡಪುನಂಚಿನ ವಿಷಯ ನೀರು ಅಲ್ಪ ಮುಕ್ಲೇನಿ ಕೊರಿಯರು ಈ ರಡ್ಡೆಲ್ಲ ಒಟ್ಟು ಮಂದಾರೆ ಬಹುಶಃ ಅದು ಸಪ್ರೇಟ್ ಸ್ಟೋರಿನ ಒಂಜಿ ಒಟ್ಟು ಮಂತೆ ಲೆಕ್ಕಲ ಎಂಕು ತೋಜುಲು ಬಹುಶಃ ಒಂದು ಪ್ರಾಕ್ಟೀಸ್ ಅಂತ ಕಮ್ಮಿ ಅಂತ ತೋಜುಲು ಜೋಕುಲ್ ಮಾತ್ರ ಎಡ್ಡೆ ಪ್ರದರ್ಶನ ಮಂದೇರಿ ಈ ಕಾನ್ಸೆಪ್ಟ್ಲ ಎಡ್ಡೆ ಉಂಟು ಆಲ್ ದ ಬೆಸ್ಟ್ ಜೋಕ್ಲೆ ಇಂಚನೆ ಕಂಟಿನ್ಯೂ ಮಾಡ್ಬೋದು ನಿಕ್ಲು ಅವೇ ಓಕೆ ಬಾರಿ ಖುಷಿ ಅಂಡ್ ಸೊ ಇತ್ತೆ ಸದ್ಯದ ದಾದಾನ IPL ಬೆಟ್ಟಿಂಗ್ ಪೂರ ಬಾರಿ ಯಾವೊಂದು IPL ದ ಸೀಸನ್ ಸೊ ಅಕ್ಲೆಗೆ ಒಂಜಿ ಬಾರಿ ಒಂಜಿ ಕಿವಿ ಮಾತು ಲಕಂದು ಒಂಜಿ ಸ್ಕಿಟ್ ಅಕ್ಲೆ ಪ್ರೆಸೆಂಟ್ ಮಲ್ದಾರ್ ಬೊಕ್ಕಲ ಪರಿಣಾಮಕಾರಿ ಅವೇ ಬ್ಯಾಟ್ ಬಾಲ್ ಬೊಕ್ಕ ಕೋರಿ ಪಾತೆರ್ನಾಗ ಬಾರಿ ಒಂಜಿ ಇಂಪ್ಯಾಕ್ಟ್ ಬೂರ್ನು ಜನಕಲ್ಲ ಮಿತ್ ಎಡ್ಡೆ ಮೆಸೇಜ್ ಥ್ಯಾಂಕ್ ಯು ಸೋ ಮಚ್ ಪನ್ನೊಂದು ಸೊ ಇತ್ತೆ ನಿಕ್ಲೆಗ್ ಒಂಜಿ ಮಾತೆರೆಗ್ಲ ಒಂಜಿ ಕಪ್ ಕೊರ್ಕ IPL ದ ಸೊ ಅದಕ್ಕೋಸ್ಕರ ಯಾನ್ ವೇದಿಕೆದ ಮಿತ್ ನಮ್ಮ ಬೇರೀಸ್ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ನೆತ್ತ ಪ್ರಿನ್ಸಿಪಲ್ ಡಾಕ್ಟರ್ P ಮಹಾಬಲೇಶ್ವರಪ್ಪ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಓಕೆ ಸೊ ಐತ ಒಟ್ಟುಗು ನಮ್ಮ ಪ್ರಿಸ್ಟೇಜ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ದ ಪ್ರಿನ್ಸಿಪಲ್ ಉಲ್ಲೇರು ಸೊ ಅರೆಲ್ಲ ಯಾನ್ ವೇದಿಕೆದ ಮಿತ್ತು ಲೆತ್ತೊಂದುಲ್ಲ ಫಿರೋಜಾ ಫಾಯಜ್ ದಯಮಲ್ತು ವೇದಿಕೆದ ಮಿತ್ತು ಬರೋಡು ಅರೆಗ್ಲೊಂಜಿ ಜೋರಾಯಿನ ಚಪ್ಪಾಳೆ ಜೋಕ್ಲೆ ಸಪೋರ್ಟ್ ಮಲ್ಪುನೇಕ್ ಸೊ ಬಾರಿ ಶೋಕ್ ದ ಪರ್ಫಾರ್ಮೆನ್ಸ್ ನಮ್ಮ ಜೋಕುಲ್ ಮದ ಕೊರಿಯರ್ ಸೊ ಇತ್ತ ಆಸ್ ಯೂಶುವಲ್ ನಮ್ಮ ಕೊಂಚ ಅಕ್ಲೆಗ್ CPL ದ ಜೂನಿಯರ್ ಟ್ರೋಫಿ ಕೊರ್ಪುನಂಚಿನ ಪೊರ್ತು ಕ್ಯಾನ್ ವಿ ಹ್ಯಾವ್ ದ ಮೊಮೆಂಟೋ ಪ್ಲೀಸ್. ಸೊ ಜೋರಾಯಿನ ಚಪ್ಪಾಳೆ. ಬೇರೀಸ್ ತಾಂತ್ರಿಕ ಮಹಾವಿದ್ಯಾಲಯದ ಆವರಣದಲ್ಲಿ ಇಂದು V4 ಚಾನಲ್ನ ಮತ್ತು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಸಹಯೋಗದೊಂದಿಗೆ ಇಂದು ನಮ್ಮ ಕಾಲೇಜಿನಲ್ಲಿ ಅತ್ಯಂತ ಸುಂದರವಾದಂಥ ಒಂದು ಕಾರ್ಯಕ್ರಮವನ್ನು ನಿರೂಪಣೆ ಮಾಡ್ತಾ ಇದ್ದಾರೆ. ನಗು ಅಂತಕ್ಕಂಥದ್ದು ಅತ್ಯಂತ ನಮಗೆ ಎಲ್ಲರಿಗೂ ಬೇಕಾದಂತಹ ಒಂದು ವಸ್ತು. ಹಾಗಾಗಿ ನಮಗೆ ಈ ಒಂದು ಕಾರ್ಯಕ್ರಮದ ಮುಖಾಂತರವಾಗಿ ಚಿಕ್ಕ ಚಿಕ್ಕ ಮಕ್ಕಳು ಅನೇಕ ಶಾಲೆಗಳಿಂದ ಬಂದು ನಮಗೆ ಸುಂದರವಾದಂತಹ ಒಂದು ರೂಪಕವನ್ನು ಮಾಡಿ ಅವರ ಪ್ರತಿಭೆಗಳನ್ನು ನಮಗೆಲ್ಲರಿಗೂ ಸುಂದರವಾದಂಥ ರೀತಿಯಲ್ಲಿ ಉಣಬಡಿಸಿದ್ದಾರೆ. ಅತ್ಯಂತ ಸುಂದರವಾಗಿ ಸಹ ಒಂದು ಪ್ರಯೋಗವನ್ನು ನಮಗೆ ತೋರಿಸಿದ್ದಾರೆ. ಹಾಗಾಗಿ ನಮ್ಮ ಸಮಸ್ತ ಬೇರೀಸ್ ತಾಂತ್ರಿಕ ಮಹಾವಿದ್ಯಾಲಯದ ಪರವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಧನ್ಯವಾದಗಳು. ಥ್ಯಾಂಕ್ ಯು. Thank you, sir. Thank you so much. On behalf of Prestige International School, I wholeheartedly thank V4 Channel for organizing such an event. Seeing such a talented kids over here, frankly speaking, I can understand Tulu, but very little. Most of the words, I cannot go through what it is. But the children, the way they enacted, I got to know what it is. The normal day-to-day thing, what we go through and what are the after effects of it. So nicely they have enacted. We are really blessed to have such a talented kid. And thank you one and all. Thank you, ma'am. Thank you so much. Yes. So, as usual, ನಮ್ಮ ಗೆಸ್ಟ್ ನಕ್ಲೆ ಒಂದು ಮೊಮೆಂಟೋ ಕೊರ್ಪುನಂಚಿನ ಪೊರ್ತು. ಸೊ ನಮ್ಮ V4 ದ ವೈಸ್ ಪ್ರೆಸಿಡೆಂಟ್ ರೋಸ್ಲಿನ್ ಮೇಡಮ್ ದಯಮಲ್ತು ವೇದಿಕೆದ ಮಿತ್ತು ಬರೋಡು. ಸೊ ಸುರುಕಾದ ನಮ್ಮ ಡಾಕ್ಟರ್ P ಮಹಾಬಲೇಶ್ವರಪ್ಪ ದ ಪ್ರಿನ್ಸಿಪಲ್ ಆಫ್ BIT. ಸೊ ಅರೆಗೊಂಜಿ ನೆನಪಿನ ಕಾಣಿಕೆ ಮೊಮೆಂಟೋ ಕೊರಡು ಅಂತ ಬಂದು ವಿನಂತಿ ಮಾಡ್ತಿಲ್ಲ.
ಜೋರಾಯಿನ ಚಪ್ಪಾಳೆ. ಅಂಡ್ ಅಂಚನೆ ಪ್ರಿನ್ಸಿಪಲ್ ಪ್ರಿಸ್ಟೇಜ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ಫಿರೋಜ್ ಫಾಯ್ಜಾ. ಸೊ ಮೇರೆಗೆ ದಯಮಂತದ ಒಂದು ಮೊಮೆಂಟು ಜೋರಾಯಿನ ಚಪ್ಪಾಳೆ. ಅಂಡ್ ನಮ್ಮ ನಿರ್ದೇಶಕರಿಗೆ ಮಹೇಶ್ಗೆ ಒಂದು ಟೋಕನ್ ಆಫ್ ಲವ್. ಒಂದು ಜೋರಾಯಿನ ಚಪ್ಪಾಳೆ ಫಾರ್ ದ ಡೈರೆಕ್ಟರ್ ಅಂಡ್ ದ ಸ್ಕ್ರಿಪ್ಟ್ ರೈಟರ್. ಓಕೆ ಅಂಡ್ ಜೋಕುಲ್ನಲ್ಲ ಒಂಜಿ ಸ್ಟ್ರೆಂತ್ ಇಂಗ್ಲೆ ಎತ್ತು ಓಡಿ ಪೋರ್ತುಡ್ದು ಅದನ್ನು ಬಂದಾಗ ನಿಗಲ ಟ್ರೋಫಿ ಒಂಜಿ ದೆರ್ತು ಪತ್ತೋಡಿ ಈಗ ಒಂಜಿ IPL ಟ್ರೋಫಿ ದೆರ್ತು ಪತ್ತಿಲಕ ಒಂಜಿ ಗೊಬ್ಬೆಲ ಬೋರ್ಡು. ಓಕೆ ರೆಡಿ 3, 2, 1 ಚಪ್ಪಾಳೆ. Okay, thank you and all the best and thank you all the people. Thank you so much. So well, finally ನಮ್ಮ ಕಾರ್ಯಕ್ರಮ ಮುಗಿಪುನಂಚಿನ ಪೊರ್ತು ಐದು ದುಂಬು. ಸೊ ಎ ಪೋಲ್ ದ ಸೆಮಿಫೈನಲ್ ಮ್ಯಾಚ್ ಪೂರ ಮುಗಿದಾತನು. ಸೊ ನೆತ್ತ ಫೈನಲ್ ರಿಸಲ್ಟ್ಸ್ ಲ ನಮಗ್ ತಿಕ್ಕದು. ಸೊ 4 ಟೀಮ್ ಫೈನಲ್ಗೆ ಪೋನುಂಡು. ಸೊ ವಿನು ತೆಲಿಕೆದ ತೆನಾಲಿ ಅಂಡ್ ಐದು ಬೊಕ್ಕ ಪ್ಲಾನೆಟ್ ಜಿ ವೈಷ್ಣವಿ ಅಂಚನೆ ಮುನೀಶ್ ಕುಡ್ಲ ಕುಸಲ್ ರೆಡ್ ಟೈ ಆದ 5 ಪಾಯಿಂಟ್ಸ್ ಫೈನಲ್ಗೆ ಪೋತುನು. ಅಂಡ್ ಫೈನಲಿ ಬಿಯೋಮಾಂಡ್ ರಾಜಶ್ರೀ ಕುಡ್ಲ ಸೊ ಒಟ್ಟಿಗೆ 6 ಪಾಯಿಂಟ್ಸ್ ದೆತ್ತೊಂದು ಫೈನಲ್ಗುಂಡು. ಸೊ ನಾಲ್ ಟೀಮ್ ಎ ಪೂಲ್ ಉಡ್ದು ಈತ ಬೈದನು ಆ್ಯಂಡ್ ನನ್ನ ಬಿ ಪೂಲ್ ದ ಮ್ಯಾಚ್ ನನ್ನ ನಡಪೆರುಂಡು. ಸೊ ಮೋಸ್ಟ್ ಪ್ರಾಬಬ್ಲಿ ಬೆಂಗ್ರೇಡ್. ಸೊ ಬಿ ಪೂಲ್ ದ ಸೆಮಿಫೈನಲ್ ಅಕೇರಿದ ಮ್ಯಾಚ್ ನಡಪೆರುಂಡು. ಸೊ ಅಂಚನೆ ಇನಿ ಇನೋಲಿದ ಬೇರೀಸ್ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ಮೂಲು ನಮ್ಮ CPL ಸೀಸನ್ 2 ತ ಮ್ಯಾಚ್ ನಡತನು. ಸೊ ಅವಕಾಶ ಮಲ್ತುಕೊರ ನಂಚಿನ ಮಾತ ಅಡ್ಮಿನಿಸ್ಟ್ರೇಷನ್ ಸ್ಟಾಫ್ ಮ್ಯಾನೇಜ್ಮೆಂಟ್ ಆ್ಯಂಡ್ ಸ್ಟೂಡೆಂಟ್ಸ್ ಮಾತೆರೆಗ್ಲ ಎಂಕುಲು ಒಂಜೇ ಪಾತೆರಡು V4 ನ್ಯೂಸ್ ದಲ್ಲಿ ಕಡೆ ಧನ್ಯವಾದ ಕೊರೊಂದಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಇಟ್ ವಾಸ್ ಅ ಗ್ರೇಟ್ ಶೋ ಹಿಯರ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಎವ್ರಿಬಡಿ. ಸೊ ಫೈನಲಿ ಇನ್ನಿತ ಕಾರ್ಯಕ್ರಮ ಎಂಕುಲ್ ಮೂಲ ಮುಗಿತೊಂದುಲ್ಲ. ಸೊ ಮಾತ ನಮ್ಮ ಸ್ಪಾನ್ಸರರ್ಸ್ ಅಂಚನೆ ಕೋ ಸ್ಪಾನ್ಸರರ್ಸ್ ಧನ್ಯವಾದ ಕೊರೊಂದಲ್ಲ. ಸೊ ದಿಸ್ ಇಸ್ ವಿಜಯ್ ವಿನೀತ್ ಸೈನಿಂಗ್ ಆಫ್ ಆ್ಯಂಡ್ ಅಂಚನೆ ನಮ್ಮ ಜಡ್ಜಸ್ ಶಶಿರಾಜ್ ರಾವ್ ಕಾವೂರ್ ಆ್ಯಂಡ್ ಅಂಚನೆ ಮೈಮ್ ರಾಮದಾಸ್ ಮೊಕ್ಲೆಗ್ಲ ಧನ್ಯವಾದ ಕೊರೊಂದಲ್ಲ. ಆ್ಯಂಡ್ ಫೈನಲಿ ದಿಸ್ ಇಸ್ ವಿಜಯ್ ವಿನೀತ್ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್ ಐದು ದುಂಬು. ಸೊ ಯೂಟ್ಯೂಬ್ ಮತ್ತೆ ಪ್ಲೇ ಒಂದು ಪುನು ನಮ್ಮ. ಸೊ ದಯಮಲ್ತ್ ಯು ಕ್ಯಾನ್ ವಾಚ್ V4 ನ್ಯೂಸ್ ಚಾನೆಲ್. ಸೊ ಐಟ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತ ಮಾತ ಎಪಿಸೋಡ್ಸ್ ಲ ಪ್ಲೇ ಆವೊಂದುಂಡು ತೂಲೆ ತೆಲಿಪುಲೆ. ಆ್ಯಂಡ್ ಫೈನಲಿ ದಿಸ್ ಇಸ್ ವಿನೀತ್ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್. Until then, bye-bye, take care and stay tuned to V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. Thank you so much and bye-bye, take care.